ಹಾಯ್ ಹಲೋ ನಮಸ್ಕಾರ ನಮ್ಮ ಲೈಫ್ ಆಫ್ TuluVas ಚಾನೆಲ್ಗೆ ಮಾತ್ರಿಗಳ ಸ್ವಾಗತ. ಇನಿ ನಾನು ಕುಡೋರ ಮಲ್ಲೇಶ್ವರಂಗೆ ಶಾಪಿಂಗ್ ಮನ್ಪೆರ ಪೋದಿದ್ದೆ. ನಿಜವಾದ ಪನ್ನೋಡಂದಂಟ ಯಾನ್ ಜ್ಯುವೆಲರಿ ಶಾಪಿಂಗ್ಗೆ ಪೋತೀನಿ ಅಂಟ ಅಲ್ಪ ಡ್ರೆಸ್ ತೂನಗ ಇಂಕ್ ಅಲ್ಪ ಕಾದೆಪ್ಪೆರ ಮನಸ್ಸು ಬತ್ತಿಜಿ ಅಂಚ ಒಂಜಿ 2-3 ಡ್ರೆಸ್ಲ ಯಾನ್ ನೆಟ್ಟೆ ಪರ್ಚೇಸ್ ಮಂತೊಂದಿಪ್ಪು ನನಕ್ಲೆಗ್ ತೂ ಒಂದಿಪ್ಪರು ಶೋಪ್ ಉಂಡದೊಂದಲ್ಲ. ಇದಕ್ಕೆ ಎಷ್ಟು ಎಷ್ಟು ಅದಕ್ಕೆ 600 ಎಲ್ಲ ಬರುತ್ತೆ. ಸೆಟ್ ಎಲ್ಲ 750 ಬರುತ್ತೆ. 750 ಮೇಡಮ್. 750 ಇದು ಸೆಟ್ ಅಲ್ಲ? ಇಲ್ಲ ಅಂಬ್ರೆಲ್ಲ. ಅದರ ಟಾಪ್ ಸೆಟ್ ಮಸ್ತ್ ಶೋಕ್ ಉಂಡಂದ್ರೆ ಅಂಬ್ರೆಲ್ಲ ಬೇಕು, ಸೆಟ್ ಬೇಕು. ಅಂಬ್ರೆಲ್ಲ ಡ್ರೆಸ್ ಸ್ವಲ್ಪ ಒಂದು ಅಲ್ಪ ಯಾನಿ ಇದು ಟೇಕಿ ಪ್ರೈಸ್ ಉಂಟಾ ಮೇಡಮ್? ಕಮ್ಮಿ ಇದು ಪೂರ ಸೆಟ್ ಎಷ್ಟಲ್ಲೂ ಹೇಳಿ ಮೇಡಮ್ ಹತ್ರ ಬರ್ತದೆ. ಎಷ್ಟು ಇದಕ್ಕೆ 850 ಆಗುತ್ತೆ. 850 ಪ್ಯಾಂಟ್ ಹತ್ತೊಂದೊಂದು ಡ್ರೆಸ್ 730 rupees ಕೊಡಿ ಅಷ್ಟೇ. 20 rupees ನಿಮ್ಮ ಇದು ಫ್ರಾಕಾ 650. ಯಾನ್ ಫಸ್ಟ್ಗೆ ಪಂದಿತ್ತ ನಿಕಲ್ಡ ಯಾನ್ ಜ್ಯುವೆಲರಿ ಶಾಪಿಂಗ್ಗೆ ಬಂದು ಯಾನಿನಿ ಬೈದಿನಿ ಪಂದು ಅಂಚ ಇತ್ತ ಯಾನ್ ಕಡೆಕ್ ಇಡೆ ಜ್ಯುವೆಲರಿ ಶಾಪಿಂಗ್ಗೆ ಬತ್ತೆ. ಈ ಶಾಪಿಗೆ ನಾನು ಲಾಸ್ಟ್ ಟೈಮ್ ವಿಸಿಟ್ ಮಂದಿತ್ತೆ. ನೆಟ್ಟಕ್ಕೆಲ್ಲ ವ್ಯಾನ್ ಜ್ಯುವೆಲರಿಲೇ ಪರ್ಚೇಸ್ ಮಂದಿತ್ತೆ. ಕ್ವಾಲಿಟಿ ಮತ್ತು ಎಡ್ಡೆ ಇತ್ತಂಡು ಆ್ಯಂಡ್ ಪ್ರೈಸ್ಲ ಅಂಚನೆ ರೀಸನೇಬಲ್ ಆದಿತ್ತಂಡು. ಸೊ ಯಾನ್ ಕುಡೋರ ಅಡೆನೆ ವಿಸಿಟ್ ಮಂತೆ. ಬಟ್ ಈ ಸಲ ಎಂಕಾತ್ ಕಲೆಕ್ಷನ್ಸ್ ಮಾತ ಇಷ್ಟ ಆಯ್ಜಿ. ಎಂಕ್ ಬೋರ್ಡಿತ್ತಿನ ಯಾನ್ ಎನ್ನುದಿತ್ತಿನ ಐಟಮ್ಸ್ ಮಾತ ಎಂಕ್ ತಿಕ್ಕಿಜಿ. ಸೊ ಯಾನ್ ನೆಟ್ಟೆ ಪರ್ಚೇಸ್ ಮಂತಿಜಿ. ಒಂದು ನಮ್ಮ ಮುಂದಲ್ಲೇ ಮಾತ ಉಂಡತ್ತೆ ಅವು ಮಾತ ಶೋಕ್ ಇತ್ತಂಡು ಅಂಡ್ ದಾದನ ಎಂಕ ದಿನ ಅವ್ಲು ಎಂಕ್ ಕಣ್ಣಿಗೆ ಬತ್ತೀಜಿ ಅಂಚ ಯಾನ್ ಅಲ್ಪರ್ದು ಬೊಕ್ಕ ಕುಡೊಂಜಿ ಶಾಪಿಗೆ ಹೋದ. हाँ कुछ छोटा कुछ बड़ा, छोटा कुछ बड़ा ले लीजिए देखो और कुछ ऐसा मेटल वाला है. ಮಸ್ತ್ ವೆರೈಟಿ ಉಂಡು ಜುಮ್ಕಿ ಮಾತ. कलर्स बताइए. ಬಟ್ ಇಂಕೆ ಕನ್ಫ್ಯೂಸ್ ಆಪುಂಡು ದೆತೋನು ನಿಂದು ಇಂದು ಅಂತ ಶೋಕ್ ಉಂಡು. ಬಟ್ 950 ಅಂತ ಅನ್ಕೊಡ್ಪುಜಿ. वो बहुत प्यारा है. हाँ ಒಂದೇ 1300 ಅಂಚನಿಂದಕ್ಕೆ ಇದಕ್ಕೆ ಪಾಪ ಮನೆ 1 year ಗ್ಯಾರಂಟಿ ಇರುತ್ತೆ. ಯಾವ್ದು ಇದಕ್ಕೆಲ್ಲ ಒಂದು ಶೋಕ್ ಉಂಡೆ. ಇದಕ್ಕೆಷ್ಟು ಮೇಡಮ್ ಅದು 450 ಮೇಡಮ್. ಓಕೆ 450ಗೆ 450 ಮಾತಾಂಡ ಅವಳಿಂದು 1,000 ಮಾತ ಇಂಚಿನ ಒಂಜಿ ಜುಮ್ಕಿಗೆ 1,000 ಕೊಂಡ ತೀರುವ. ಆ್ಯಕ್ಚುಲಿ ಇಂದ ಇಂಚಿನ ನಿಜವಾದ ಶೋಕು. ಬಟ್ ಕೆಲವೆಲ್ಲ ಇನ್ನು ದೆತ್ತೊಂದು ಜೇರ್ದ ಪಂಡ ಇತ್ತ ಒಂದು ಸಾರಿದ ಕಲರ್ ಬೆತೆ ಬೆತೆ ಬಣ್ಣಗ ಗ್ರೀನ್ ಮತ್ತು ಇತ್ತಿಂದ ಬಂಗ ಹಾಪುಂಡ ತೈಕ್ ಹಂಗೆ ಅವಳ ಇಷ್ಟ ಒಂದಿಜ್ಜಿ. ಇದು ಸಿಂಪಲ್ ಅದು ಶೋಕ್ ಉಂಡದ ಮಸ್ತ್ ಕಲೆಕ್ಷನ್ಸ್ ಉಂಟು ನಡೆ. ಎಂಗೆ ಇಂಚ ಹೆವಿ ಇಷ್ಟ. ಬಟ್ ನಮ್ಮಲ್ಪ ಹೆವಿ ಪಾಡು ಜೇರು ಬಂದ್ಬೇರು ಮಸ್ತ್ ಉಂಟು ಕಲೆಕ್ಷನ್ಸ್. ಓ ಒಂದು ಬೊಡ್ಸಿ ಎಂಗೆ ಇಂಚ ಸ್ಟೋನ್ ಬತ್ತಿನ ಬೋರ್ಡರ್ನ ಬೊಡ್ಸಿ. ಇನ್ನೊಂದು ಸ್ವಲ್ಪ ಹಂಗೆ ಅಂದರೆ ಬೀಡ್ಸ್ ಬಂದದ್ದು ಬೇಡ. ನೋಡೋದ್ರಲ್ಲಿ ವೈಟ್ ಬಂದಿದೆ ಅದು ಬೇಡ. ಆ್ಯಕ್ಚುಲಿ ಇಂದು ಮಾತ್ರ ಸೆಟ್ ಉಂಡದು ಶೋಕ್ ತೋಜುಂಡು ಪಾಡಂಡ ಬ್ರೈಡ್ಗೆ. ಬಟ್ ಇಂಕ್ ನಮ್ಮಲ್ಪ ಹೆವಿ ಸೆಟ್ ಪಾಡು ಜರ ಅಂದ. ಇದು ಶೈನಿಂಗ್ ಇರೋದಲ್ಲ.
ತಿರ್ಗದ ಜೋರು ಬಾಜೆಲ ಒಂದುಂಡು ಅಂಚತ್ತೆ ಇಂಕಲ್ ಲೈಮ್ ಸೋಡಾ ಪರಡೊಂದಿಲ್ಲ. ಚಾಟ್ ಮಸಾಲಡ್ ಸ್ವೀಟ್ ಆ್ಯಂಡ್ ಸಾಲ್ಟ್ ಪಂಡೆ. ಖುಷಿಯ ಮುನ್ಪಾರ್ನಾಗದ ಬಣ್ಣ ಆತು ಬಾಜೆಲ್ ಆತನು ತಿರ್ಗ ಸುಸ್ತಾಪುಂಡಾಗ್ತದೆ. ಸೊ ಜ್ಯೂಸ್ ಮತ್ತು ಪರ್ದಾಂಡ್ ಎಂಚಿತ್ತು ನಾನು ಕೆಲವು ಜ್ಯುವೆಲರಿ ಕಲೆಕ್ಷನ್ಸ್ ಅವಡಿತ್ತಲು ಅಂಚನಟೆ ಒಂದು ಶಾಪ್ ಇತ್ತು ನಡೆ ಬರ್ತಾ ತೂಕ ಎಂಚ ಉಂಡು ಕಲೆಕ್ಷನ್ಸ್ ಮಾತ ಬಂದು ಈ ಶಾಪುಡು ನಮ್ಮ ಇತ್ತದ ಟ್ರೆಂಡ್ಗೆ ಸೂಟ್ ಆಪಿನಂಚಿನ ಜ್ಯುವೆಲರಿ ಕಲೆಕ್ಷನ್ಸ್ ಮಾತ ಇತ್ತು. ಈ ಶಾಪುಡು ನಮಕ್ ಹೋಲ್ಸೇಲ್ ಪ್ರೈಸ್ಡ್ ಜ್ಯುವೆಲರಿ ತಿಕ್ಕೊಂಡು ಇಂಕಂತೂ ಕಲೆಕ್ಷನ್ಸ್ ಮಸ್ತ್ ಇಷ್ಟ ಅಂಡ್ ಫಸ್ಟ್ ಕಲರ್ ಹೋಗೋಣ. ಶೋಪ್ ఉండదు ಒಂದು ಬಟ್ ಶೋಪ್ ఉండదు ಎಂದು ಮಾತ ಮಾಟಿ ಒಂದು 950 ಸ್ವಲ್ಪ ಡಿಸ್ಕೌಂಟ್ ಇದೆ ಅಲ್ಲ ಹೋಲ್ಸೇಲ್ ಪ್ರೈಸ್ 1200 ಕ್ವಾಲಿಟಿ ನೋಡಿ ಮೇಡಮ್. ಹೌದು ಚೆನ್ನಾಗಿದೆ. ಹಿಂದಿ ಉಂಡು ನೆಂಚಿನದು ತೊಂದರೆ. ಇದಕ್ಕೆಷ್ಟು ಕಲೆಕ್ಷನ್ಸ್ ತುಲೆ ಮಸ್ತ್ ಶೋಕ್ ಉಂಡು ಬೊಕ್ಕ ಇಂಕ ರೇಟ್ ಎಲ್ಲ ಮಸ್ತ್ ಜಾಸ್ತಿ ಇಂದ ಆಯ್ಜಿ ಎಡ್ಡ ರೇಟೆಡ್ ಎಡ್ಡ ಕ್ವಾಲಿಟಿ ಉಂಡು ನೆಟೆ. ಬಟ್ ನೆಟೆ ಕಲರ್ ಒಂದು ಒಂಚ ಸ್ಟೋನ್ ಬರ್ಕೊಂಡದ ಫೈನಲ್ ಆದ ಎಂಕ ಬೋಡಿತ್ತಿನ ಐಟಮ್ಸ್ ತಿಕ್ಕುಂಡು ನೆಟೆ ಕತ್ತೆಲ್ಲ ಅನ್ಬತ್ತುಂಡು 6:30 ಆಂಡು ನನ್ನಲ್ಲಿ ಎಂಕೊಂತ ಶಾಪ್ ಮನ್ಪರುಂಡು ಆ್ಯನ್ ತೂಕೆ ಅಂತ ಆದದೆ ತೊಂದು ನಾನು ಕಾರ್ತಿಕ್ ಒಂಜಿ ಡ್ರೆಸ್ ತೆತ್ತು ನೋಡೊಂದಿಲ್ಲ ಅವರ್ಚಾತ ಬೇಡ ನೋಡ್ಬ ಅವಲ್ಲೇ ಮಲ್ಲ ಒಂದು ಸೈಜ್ ಬಟ್ ಒಂದು ಮೆಟೀರಿಯಲ್ ಒಂದು ಸಿಲ್ಕ್ ಟೈಪ್ ಉಂಟು. ಪೊಣ್ಣುಲೆಗ್ ಶಾಪಿಂಗ್ ಪೋಂಡ ಟೈಮ್ ಪೋಯಿನೇ ಗೊತ್ತಾಪುಜಿ ಪನ್ಪೆರತೆ ಅಂಚನೆ ಯಾಲ ಅವೇ ಕೆಟಗರಿದಾಲು ಶಾಪಿಂಗ್ ಮನ್ಪುನಗೆ ಎತ್ತು ಬುಡಂದೆಲ್ಲ ತಿರುಗುವೆ ಬಟ್ ಇಲ್ಲಡೆ ಬತ್ತದನಗ ಸುರು ಕಾರ್ಬೇನೆ ಕೈಬೇನೆ ಪನರೆ ಆಂಡಲ ಶಾಪಿಂಗ್ ಪಂಡ ಮಾತ್ರೆಗಳ ಇಷ್ಟ ಇಪ್ಪುಂಡತೆ ಪನೊಂದು ಇನ್ನಿತ ವ್ಲಾಗ್ನಿಡೆ ಮುಗಿತೊಂದಿಲ್ಲ. ನಿಕ್ಲೆಗೆ ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತನ ನಮಗೆ ಲೈಕ್ ಮಂತದು ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮನ್ಪಲೆ ಇಂಕ್ಲೆಗೆ ಈ ಚಾನಲ್ನ ಒರಿಪಾಯರೆ ನಿಕ್ಲೆಡ್ದು ಮಾತ್ರ ಸಾಧ್ಯ. ಸೊ ಇಂಕ್ಲೆಗೆ ಮಸ್ತ್ ಸಪೋರ್ಟ್ ಬೋಡು ನಿಕ್ಲನ ಪನೊಂದು ಇನ್ನಿತ ವ್ಲಾಗ್ನಿಡೆ ಮುಗಿತೊಂದಿಲ್ಲ. ನನ್ನ ದುಂಬದ ವೀಡಿಯೋಡು ಯಾನ್ನೆಟೆ ದಾದ ಮತ ಪರ್ಚೇಸ್ ಮಂತೆ ಪನ್ಪುನೇನು ನಿಕ್ಲನ ಒಟ್ಟಿಗೆ ಶೇರ್ ಮನ್ಪೆ ಪನೊಂದು ಮಾತರೆಗಳ ಬಾಯ್.